Prakash Kumpala Warriors presents Kapikad's Comedy Junction, co-sponsored by GL Acharya Jewelers, Puttur, M. Sanjeeva Shetty Silks and Readymates, Mukund MGM Realty, Nix Masala, only on Avika Productions YouTube channel and V4 News 24/7 channel. ಕಲ್ವಾ ಈ ಮಸೆಪುನೇರ ಅದೇ ಕಲ್ವಿ ಮಸೆಪುನೇರ ನೀ ಈತ ಮಲ್ಲ ಕಣ್ಣು ಮಲ್ತದ. ಏ ಏರು ಎನ್ನು ಕಣ್ಣು ಕಣ್ಣು ಪುಟ್ನಗನೆ ಮಲ್ಲ ಸರ್, ಪುಟ್ನಗನೆ ಮಲ್ಲಗೆ ಮಾಂತರ ಪೊಡ್ದಂಡ ನಮ್ಮಡ ಪೊಟ್ಟ ಕೇಳಿ ಮುಟ್ಟ. ನಮ್ಮ ನನ್ನ ಪೆದ್ರಕೊಂಡದಿ ಎನ್ನ ಅಮ್ಮೆರಿಗೆ ಏನು ಮಸೆತ್ತೆಗೆ ಮುಖ ಇರುವ ಲೆಕ್ಕ. ಆಯನ್ ಲಕ್ಕ ಹೊಂದಿಲ್ಲ. ಏಳು ಬತ್ತೀರಿ ನೀವು ಏಳು ಗೊತ್ತಿಲ್ಲ ನಿಕ್ಕೆ? ಗೊತ್ತು ನಮ್ಮೆ. ಗೋಲ್ಡ್ ಮೆಡಲಿಸ್ಟ್ ಅವ್ರು ಒಂದು ಕೇಸ್ ಪತ್ತೆ ಅಂದ್ರೆ ಕಂಪ್ಲೀಟ್ ಆದ ಬುಡ್ಪುನ ಐತಿ. ಹಾ. ಲಕ್ಕಿ ಈ ಬಾಯ್ ಅಂತ ಲೆಕ್ಕ ಮಾರಿ ಅದ್ರ ಮೊದಲು ಗೊತ್ತಿಲ್ಲ ನಿಕ್ಕೆ? ಸೇಸಪ್ಪೆ ಸೇಸಪ್ಪೆ ತಿರುಪತಿ. ಹಾ. ಅಟ್ಟ ಪದಾರ್ಥ ಅದು ಗೊತ್ತು ನಿಕ್ಕೆ? ಸೇಸು. ಸಿಂಗಂ. ಸಿಂಗಂ, ತುಳುನಾಡು ಸಿಂಗಂ ಗೊತ್ತಿಲ್ಲ? 6 ಲಕ್ಷದ ಉಂತಿಯರ್ನಾದ ಏಟದ ಮಲ್ಲ ಕಲ್ವೇರ್ ಲಕ್ಷ ಪಡಿಕಾಯ್ತು ಬಲಿ ಗೊತ್ತಿಲ್ಲ ನಿಕ್ಕೆ? ఆయన ಓಟ ಮುಟ್ಟ ಹಾಂತಾರ ಸರ್ ಅನ್ಕೊಂಡು. ದಾನಿಗೆ. ಕಾಂಡ ರೆಸ್ಟ್ ಮಾಡ್ತಾರೆ పోతా ಸರ್ ಎಂಗುಲು ಬೇ ಬಗ್ಗುಲಿ ನಾಯಿ ಇట్లు ಎದುರು ಪೋಲಿ ಸ್ಕೂಟರ್ ಬರ್ತಾರೆ ಅವಡು. ಎಂಜು ರ್ಯಾಲಿ ಅಮ್ಮ ನಿನ್ನ? ಅಂದಮೆ. ಅಂದ. ನಿನ್ನ ರ್ಯಾಲಿಯ ರ್ಯಾಲಿ ಅಮ್ಮ ನಿನ್ನ. ಯಾನು ಏಪು ಎಕ್ಕಡ ಉಂತದಾರೆ ಸರ್, ಕೈ ಕಾಲು ಬೇಡ. ದಾದ ಲಾಡ್ಜಿಗೆ ಬೈದಿ ನಾವು. ನೀನು ಒಂದೇ ದಾದ. ಅದು ಕ್ಯಾರೆತ್ ಮಾರ ಈತ ಮಲವಲ್ಲ ಪೊಲೀಸ್ ದಾಖಲ್ಲ. ಗೋಲ್ಡ್ ಮೆಡಲಿಸ್ಟ್ ಮಾರ ಏನಾದ್ರು ಮಾತಿರ್ ನೀ. ಸೈಡ್ ಬಿಡಿ. ಸರ್. ರಾಗಿಣಿ. Yes sir. ಎಂಜಿನ ಹಣೆ ಬರ ಎಂಜಿನ ಕೇಸ್ ಏನ? ಸರಳ ಪನ್ಪಿನೊಂಜಿ ಪಾಪದ ಪೊನ್ನು ಸರ್. ವಿರಳ. ಸರಳ. ಸರಳ ಸರ್, ಆ. ಸರಳ. ಹಾ. ಅಲ್ಲಿಗೆ ಮದಿಮೆ ಆತನ್ ಸರ್. ಆತನ? ಹಾ, ಅಲ್ಲ ಕಂಡನಿ ದುಬೈ ಡುಪ್ಪುನ್. ಓ. ಹಾ, ಇಂಬೆಲ ಅಲ್ಲ ಎದುರು ಎದುರು ಇಲ್ಲ ಡುಪ್ಪುನ್ ಸರ್. ಓ ನೇಬರ್. ಹಾ, ನೇಬರ್. ಹಾ. ಬಚ್ಚಿ ಉಪ್ಪದ್ರ ಸರ್ ಇಂಬೆ. ರಾಂಗ್ ಸರ್, ಎಲ್ಲ ಎಲ್ಲ ಬರ್ತೀರಿ ರಾಂಗಿ. ಎಲ್ ಗೋಲ್ಡ್ ಮೆಡಲಿಸ್ಟ್ ಸರ್. ಎಂಚಿನ ರಾಂಗ್ ಮೇ ಈವನ್ ಈವನಪ್ಪೆ. ಬಲೆ, ತೀರ್ಮಾನ. ಕಂಟಿನ್ಯೂ ಕಂಟಿನ್ಯೂ. ಉಪದ್ರ ಸರ್ ಆಯ್ ಮಲ್ಲ. ಊರ್ದಕ್ಲೆಗ್ ಮಾತ್ರೆಗ್ಲ ಉಪದ್ರ ಮಲ್ಪುನ್ ಕಂಡನ್ ಸರ್ ಆಯೆ ಅಲ್ಲ ಐನ್ ಪಾವಂದ ಕಂಟಿ ಕಂದಿದೆ ಸರ್. ಮೈ ದಾದನ್ ಗಾಡ್. ಕೇಳಿ. My god, my goodness, 5 5 4 1. ಇಜ್ಜಿ ಸರ್, ಸರ್ ಯಾರು ಪೇಪರ್ ಓದಿರು ಒಬ್ಬನೇ ಸರ್. ಎಂಕ್ಲಲ್ಪ ಪ್ರಜಾವಣಿ, ಅಕ್ಲಲ್ಪ ಉದಯವಾಣಿ ಅಂಚೆ ಪ್ರಜಾವಣಿ ಪತ್ತೊಂದು ಉದಯವಾಣಿ ಓದಿರು ಒಬ್ಬನೇ ಸರ್. ನೀ ಕುದಾಯವನಿ ಕಂಡ್ರೆ ಸನ್ನಿಯಾ? ಕಡ್ಡಿಲ್ಲ ಖರ್ಚು ಆತ. ಬಡದಿಲ್ಲ ಬಿಡ್ತೆ ಸರ್ ಆಯೆ. ಅಂದೆ. ಅಂದೆ. ಬುಡಾಡು ಅವು ನಂಗೆ ಅಗತ್ಯ ಇಜ್ಜಿ ಹೌದೇ ನಂಗೆ ಬುಡಾಡು ಅವಶ್ಯ. ಅಂದೆ ದಾದ. ಹಾ ಇತ್ತ ದಾದ ನಿನ್ನ ಬಂಗಾರ ಹೊಲ್ದಿತ್ತ? ಒಂಡಿಯ ಬಂಗಾರ. ಬಂಗಾರ ಐನು ಪೌಂದ ಬಂಗಾರ ಲೆಕ್ಕದಾಗ. ಕಂಡ್ರಿಜಿ ಸರ್. ಆಯೇ ಪಾಪ ದೊಮ್ಮದ ಬೆಟ್ಟಿಡು ದುಬಾಯಿ ಬೆಂದದ ಗಂತದ ಬುಡದಿಗೆ ಒಂಜಿ ಪ್ರೀತಿ ಮಲ್ತಿನ ಬಂಗಾರ ಈ ಲಕ್ಕ ಹೊಡಂಡ ಓದ್ ಓಲ್ದಿತ್ತ ಬನ್ನಿ. ಒಂಡಿಯ ಸತ್ಯ ಬನ್ನಿ. ಓಲ್ದಿತ್ತ ಕೋಮಾಲಿ ಯಾ ನಿಂಡಗೆ ಓಲ್ದಿತ್ತ ಬಂಗಾರ ಓಲ್ದಿತ್ತ ಬಾಯ್ ಬಿಡು. ಕಂಡೀಜಿ. ಬಾಯ್ ಬಿಡು ಜನ. ಸಿಕ್ಕಿ ಯಾನ್. ನಿಕ್ ಬಾಯ್ ಬಿಡುಪ್ಪಾರಂದೆ ಒಂಜಿ ಜನ ತರ್ಪವೇನ್ ಶಟ್ ಅಪ್ ಪಾತಿರ್ಷ್. ಸರಿ ಇಲ್ಲ ಕೊಚ್ಚಿ. ಯಾನೊಂಜಿ ಹೊರಗದು ಕುಲ್ಲೇರ್ಲ ಮಾರ. ಅದೇ ಹೊರಗೆ ಗುಲ್ಲೇರು ಲಕ್ಕ. ಲಕ್ಕೋರ ನಿಂಕೋರ. ಅಲ್ಲೇನು ಮಾರಾಣಿಲ್ಲ. ಬರ್ದಕ್ಕ ಐತಿಹಾಸಿಕ. ಪಾಡ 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 ಮಾತೆಗ್ಲ ಮಾತಾಡ್ವಿ ಮಹಾರಾಣಿ ಬಂಡ ಈಗಲೂ ಆಫೀಸರ್ ಅಲ್ಲ. ಹಾಂ ಒಂಜಿ ಉದ್ಯೋಗಿ ಸೀನಿಯರ್ ಅಲ್ಲ. ಓಕೆ. ಅಲ್ಲೇ. ಮಹಾರಾಣಿ. ಮರಾಣಿ. ಪ್ರಭುಗಳೇ, ಮಹಾರಾಣಿಯನ್ನು ನಾನು ಕರೆದುಕೊಂಡು ಬರ್ತೇನೆ. ನಿಮ್ಮ ಅರ್ಲಿ ಆತು ಸರಿ ಇಜ್ಜನಿ. ಕ್ಲಾರಿಟಿ ಜಾತಿ. ಹ್ಞೂ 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 ಬರಡು. Yes sir. ಕಣ್ಣನೆ ಅಂದ ಹೇಗಂತ? ಸರ್, ಕಂಡನ್ ಇಲ್ಲಡುಲ್ಲಾರ್ ಸರ್, ಒಂದು peddler sir. Sir, ಇಮ್ಮೆ ಕಾಲೇಜ್ ಬರಿಟ್ಟು ಗಾಂಜಾ ಮಾರೋದಿತ್ತು ಸರ್. ನಮ್ಮ ಯುವ ಜನತೆನ ಹಾಲ್ ಮಲ್ತೊಂದುಲ್ಲೇರು ಸರ್. ಇಂಚಿನ ಕ್ಲೇನ್ ಬಂದು ನಮ್ಮ ಯುವ ಜನತೆ ಹಾಲ ಒಂದು ಸರ್. ಸರ್, ಇಮೇನ್ ಪತ್ತು ನಾಲ್ ಪಾಡ್ಲೆ ಇಮೇನ್ ಆದಿ ಓಲುಂದು ಗೊತ್ತಾಪು. ಓಲೆ ನಾದಿ ಓಲಿಯಾ. ದಾದ ಓ ಆದಿ. ಪೇರು ಇಬ್ರು. పేరు వైపు నవ్వు ఆది ఎత్తుకేండి ಆಯ್ ಓ ಸಪ್ಲೈ ಓಲ ಅప్పుడు ದಾದ ಗಾಂಜಾ ಅವೇನ ಆದಿಗೆ ಓಲೊಂದು. ಒಲ್ತು ಕಣಪ್ಪ ಎಂದು. ನಿಕ್ ಆದಿ ಓಲುಂದು ಗೊತ್ತಾವಡ? ಪನ್ಪುಜೆ. ಮನಿಪ್ಪನೆ ಗೊಲ್ಲಡು ಸರ್, ಎಂಕ್ವೈರಿ ಮಲ್ಪನಗ. ಎನ್ಕ್ವೈರಿ ಅನಗ ಪಾತ್ರ ಬಲ್ಲಿ ಹಾಂ ಅವು ನಿನ್ನ ಜವಾಬ್ದಾರಿ. Yes sir. S ದಾದಾ ಬುಧರ್ ನಿನ್ನ ಬುಧರ್ ನಿಮ್ಮ मैं तुलु नहीं आता हिंदी कोई नहीं पता ಇದೆ. ಎಂಕಿತ್ತೆ ಗೊತ್ತಾಯ್ನಿ ಸರ್. तो हिंदी है? हाँ जी सर. हाँ हाँ, क्या है नाम? क्या है? ना चंदू सर. काली चंदू. काली चंद नहीं, मानिक चंद। ओ माणिक चंद। चंद। ಕನಕನದ ಲೋಕಿ ಸರ್। ಆಡ ನಿನ್ನ ಜವಾಬ್ದಾರಿ। ಎಸ್ ಸರ್। ಯಾರು ನಿಕ್ಕು ಬಿಡ್ತೇನೆ। ತೂಪೆ ಸರ್, ತೂಪೆ। यस, माणिक चंद। बाप का नाम क्या है? बाप चंदगिरी है साहब। चंदुगिड़ी। हाँ हाँ, माँ का नाम? माँ का नाम एलियागिरी है। चंदुगिड़ी। एलियागिरी। इल्लेगिड़ी। एलियागिरी बोले तो माँ का नाम एलिया है, हमने का गिरी ज्वाइन किया। ಜಾರ್ಜ್ ಗಿಡಿ। ಬಾತೆಲ್ಲ ಬಲ್ಲಿ ಸರ್, ಎಂಕ್ವೈರಿ ಮಲ್ಪುನಾಗ। सैनिक। ಕೊಡ್ತಾರೆ ಸರ್। हाँ, बम्बई इधर किधर? बम्बई किधर? इधर में एक्चुअली बम्बई का नहीं सर। हाँ। इधर उप्पिन अंगड़ी है ना, उसका पास एक गुड़ अंगड़ी था, उसका जगली में मैं जन्म लिया। बाद में बम्बई भागा। ನಿನ್ನ ಇದ್ರೆ ಬೊಂಬೆ ಆಯ್ತು, ಮೆಡ್ರಾಸ್ ಎಲ್ಲ ಭಾಗ ಭಾಗ ಅವು। ಭೋಗ ಬಣ್ಣ ಇಂಜಿನ। ರಡ್ಡು ಭಾಗ ಆಯ್ತಾ? ಒತ್ತು ಇಲ್ಲಿ ಎಪ್ಪನಾಗ ಬೊಂಬೈಗೆ ಬಲ್ತೆ ಬಾಗ. ಹಾ। ಆ ಭಾಗ। ಮನ್ಪಂದುಂಟು। ಈಗ ಅಂತಂತೆ ಈ ಡಿಸ್ಟರ್ಬ್ ಆಗೋದು ನೆಂಕು ಮುಲ್ಲು ಸರಿ ನಿನ್ನ ಬೇಲೆ। हाँ, यस, इधर तो क्या है, तू गांजा मारने का व्यवस्था करता है तू? फिर वो बोली, तू गांजा मारता है ना? नहीं, हम मेरे चंदगिरी का जो नहीं सब ऐसे ना कुछ नहीं। ए सत्य सत्य बनो, सत्य बनो। मैं दिल तो पागल है, दिल दीवाना। वो कर्नाटक पुलिस है, कर्नाटक पुलिस है। वो उठो ये फायर मगा नाइता मगा ಹೋಗು ಹೋಗು ಹೋಗು। ಸರ್, ಆಯ್ನ ಬಲ್ಲೆ ಸರ್, ಯಾರಿದ್ದಾನೆ ಜಪ್ಪಡಾದ ಇಲ್ಲ ತಿಗಲಡುಗುಲ್ವೆ ಸರ್। ಚಿಕನ್ ಕುಲ್ಲರ್ ಬ್ರೂಡ್ ಸರ್, ನಾನು ಇಂತ ಬಂಜಿ ಫುಲ್ ಆದ ಬತ್ತರ ಸರ್, ಮುಖ ಏರಿಯಾ ಏಸಿಗೆ ಅವು। ಒಂದು ರೈಟ್ ಸಚ್ ಬೋಲ್ ಗೋಲ್ಡ್ ಮೆಡಲಿಸ್ಟ್ ಸರ್, ಇದಕ್ಕೆಲ್ಲ ಸರ್। ಹೆಂಗೆ ಪನೋಚ್ ಮಾರ ಎಡ್ಡೆ ಬುಜಿ ಪನ್ನಾಗ नरक। यस, बोलो, क्या कॉलेज के बाकिल में तुम गांजा बेचने का? जी साहब, देवे तो जैसे नहीं किया। ओ फजी बाजी, वो फजी बाजी बोली, फजी बाजी पकड़ा। नहीं, फजी फजी सुन रहे नहीं साहब। हाँ? ऐसा नहीं। क्या किधर मिलता है, किधर से लाता है तू? नहीं, लाते नहीं साहब। हाँ। इधर बंगा था ना, हाँ। इसलिए मैं बम्बई को भागा था। हाँ, बम्बई भागा था। भारी भागा था सर। हाँ। बगल में होटल में क्लास देखता था। ओके, हाँ। रात्रि साले को जाता था। हाँ। बाद में जंगल में सो लिया। मैं जंगल में सो लिया। अच्छा अच्छा। ಇಚ್ಚಿನ ಸೋಲಿ ಬಂಡ ದಾದ ಬಂಗವತ್ತದ ಯಾನು ಬೆಂತೆ ರಾಷ್ಟ್ರ ಜಗಲ್ ಜತ್ತೆ ಬನ್ಪುಣೆ ಯಾನು ಯಾನು। ಸರ್। ಬೊಡ್ಚಿ ಸರ್, ಬೊಡ್ಚಿ ಸರ್, ಕುಲ್ಲೆ। ಐದು ನಿಮಿಷ ಲಕ್ಕ। ಬೊಡ್ಚಿ ಸರ್, ಬೊಡ್ಚಿ ಸರ್, ಪ್ಲೀಸ್ ಬೊಡ್ಚಿ ಸರ್। ಎಸ್, क्या दादा मत ಅಂತ ಕಾಲೇಜ್? नहीं साहब, मैं सत्य डिलीवरी बॉय सर। वो डिलीवरी देने, डिलीवरी बॉय, मैं डिलीवरी देने के लिए कॉलेज गए था सर। मूत्र संख्या आ गया, मूत्र संख्या। ये ये पटके हತ್ರ ಮಾಡ್ಮಣಿ। तो उधर मदे नहीं था ना, घोड़े का बीच भी नडू को गया। हाँ। उधर बच्चे लोग करते थे। हाँ। मैं मूत्र संख्या किया। हाँ। फूके जा रहा था साहब। ಬೆಂದ್ರಗಾಯ್ತು ಅಂತೆರಡು। मैं सोचे बेंद्र को दिक्किल को तू डाला नहीं, जोकुलु गांजा, जोकुलु जांगा गांजा ले रहे थे। My god. नहीं, कोड़ी कर बोले, नहीं ये सब मत करो, मत करो। हाँ। नहीं, उन्होंने क्या कौन बोला? नहीं। तू बोला जोकुल को, तुम बोला। नहीं, देवी ना। गांजा अच्छा नहीं है। अच्छा नहीं। मत से दो। जोकुलु का अच्छा नहीं है बोला, नहीं छोड़ा बोला। तभी सब पुलिस का साउंड हो गया, कू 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 हो गया। ये तोरा दा पंजे उधर आके सबको भागा। हाँ। मैं उधर अकेला भाग नहीं सका, वो मूत्र संख्या क्या कर रहा था। हाँ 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 मेरे को पकड़ के खींच के इधर लाए। तू ಏನೇ ಜಯ ಓಲೋಲು ಎಡ್ಡೆ ಜಾಕೆಟ್ ಮತ್ತೆ ಪಾಪ ಇದಾದ ಡ್ರೈವರ್। ಇಜ್ಜಿ ಸರ್। ಇತ್ತ ಆಡ ಗಾಂಜಿ ಉಂಡು ಪನ್ಪುನ। ಎಸ್ ಸರ್, ಯಾನ ಆಯನ ಬ್ಯಾಗ್ ಚೆಕ್ ಮಲ್ತಾನ? ಚೆಕ್ ಮಲ್ತೆ ಸರ್। ಹಾ. ಚೆಕ್ ಮಲ್ತೆ, ಚೆಕ್ ಮಲ್ಪುನಾಗ ರೆಡ್ ಚಡ್ಡಿಲ ಒಂಜಿ ಬನಿಯನ್ ಲೈತ್। ಗಾಂಜಿ ಅಜ್ಜಿ? ಗಾಂಜಾ ಇಜ್ಜಿ। ಅಮಾಯಕರಣಿ ಆಪಲಂಚ ಪತ್ತೊಂದು ಬರಬಲ್ ಜೀವಮಲ್ಲೊಂದು ಒಟ್ಟಾರೆ ನಿನ್ನ ಅವು ಆ ಫೋರ್ಸ್ ತೋಜ వచ్చಿ ಮಾರಾಡಿ। ಅತ್ತೆ ಸರ್। ಅಪಾರ್ಟ್ಮೆಂಟ್। ಅತ್ತೆ ಸರ್, ಏನ ಇಂಟೆನ್ಷನ್ ಅವತ್ತೆ sir, you know very well sir. Sir, in the intention is very clear sir. ದೂಕ್ಲ ಆಲ ಬಲ್ಲಿ the kids, you know the danger. I agree with you. What you are saying, I could understand. I could not express like this. Congratulation. Yes. Little star. Idiot. Yes. ನಿನ್ನ ಮೊನೆ ತುಂಡಲ್ ಪನ್ಪುಣೇನ ಅಂಬೆ ಮೊನ ಗಾಂಜಿ ಮಾರಣ ಮೊಂದ ಅತ್ತ ಮೊನೆ ಅಪ್ಪ ಬೆಂದು ತಿನ್ಪಿನ ಮೊನೆ ಅವು ಎಂಕ್ ಗೊತ್ತಾಪಣಮ್ಮ ಎನ್ನ ಉಲೈಡು ಸ್ಕ್ಯಾನ್ ಅವಂದು ನಿನ್ನ ಇದಾದ ನಿನ್ನ ನಾನೇ ಬರ ಅವ. You are right, you are fine. ಅವ ಬೆಂದ ಬೆಂದ ಮೇಕ ಅವು ಬೆನ್ಕೆ ಕಾವು ಮಜಾ ಕರ್. ಜಾओ ಬೇಟಾ, ಜಾओ. ಏನೇನೆ, ಜಾओ ಜಾओ. ಪೋ ಪೋ ಪೋ, ನಡಪು. ಏಂಡ ಮನ್ಪುನಿ? ಏಳು ಎಂಕ್ಲು ಇಜ್ಜ ನಮ್ಮ। ಏರು ಹೌಲಾ? ಅಲೆ ಅಲೆ ಸರ್, ಆಯ ನಮ್ಮ ಸ್ಟಾಫ್ ನಿಂಚೆ ತೂವೊಡುಂದಾಂಡ ಇಂಬೆ ಏತ್ ಮಲ್ಲ ಕ್ರಿಮಿನಲ್ ಆದುಪ್ಪು they ಇದಾದ ಅಲೆ ನಂಚಲ ತೂಪಿನಿ. ದಾನೆ ತೂವಂದೆ ಸರ್, ದೇವರ ಕಣ್ಣು ಕೊಡ್ತಾನೆ ಸರ್. ತುಯ್ಯರತ್ತೆ ಏನು ತುಯ್ನ ತಪ್ಪ? ಕವಿಯೇ ಬಂತೀರು ಪೊರ್ಲು ಇತ್ತಿರ ತೂ ಹೊಡುದು ಆರು ಪೊರ್ಲು ಇಲ್ಲರೆ ನಾನು ತೂ ಒಂದಿಲ್ಲ ತಪ್ಪ. ಅವನೇನಂತೂಲ ದಾದಾ? ಮರಲೇನು ಎನ್ನು ಕೆಲವು ಮಾತು ಕರೆಕ್ಟ್ ನಾನು ಇಂಚಿನ ಬುಡ್ನ ಆಯ್ತು ನಾನು. ಸರಿ. ನಂಗೆ ಮುಂಚಿತ ಬಡಿ ವಾಡ್ಗಣ. ಅದೇ. ಒಂಜೆ ಒಂದು ಭಯಂಕರ ಉಲ್ಪುಣ ಮಾರ್ರೆ. ತುಂಡು. ಒಡಿಗೆ ಉಂಡು. ಮೇನ ಏರ ಕೇಸ್ ಏರು ಪುಣ್ಯರ ಅಲ್ಲ ಪುದರಂಜಿನ. ಸರಳ. ಸರಳ ಸರಳ. ಸರಳ ಅಲೆ ಲೆಪ್ಪು ಲೆಪ್ಪು ಅಲೆ. ಸರಳ. ಬೈದಲ್ ಮುಲೆ ಉಳ್ಳಲ್ಲ. ಹಾ, ಬೈದಲ್ ಬೈದಲ್ ಸರಳ. ಲೆಪ್ಪು ಅಲೆ. ಸರಳ. ಸರಳ ಒಳ್ಳೆ ಎಂದವರ ಬರೋಣಿಗೆ ಬೇರೆ. ಗೋದ ದಂಡ ಹಿಡ್ದಿಲ್ಲ ಎತ್ತಿಲ್ಲ ಕಲಿ ಪೋತ ಮಾರ. ಅದಕ್ಕೋಸ್ಕರ ಮಲ್ಪಚ್ಚಿ ಎಂಗ್ಲೇ ಗೊತ್ತು. ಹೋದ ಹೋದ. ಸರಳ. ನಾನೇ ಬರೋಣ ಪೂರ ಬಂದ ಅಲ್ಲ ಬಲ ಮಗ. No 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 crying, no crying. ಅಲಾದೆ ಅಲಾದೆ. ಪಲಾದೆ ಮನ್. ನಾನು ಗೊತ್ತಲ್ಲಿ. ಹಾಂ ಹಾಂ ಎಸ್ ಅಮ್ಮ, ಬುಲಿಪೆರಜಮ್ಮ ಸೇಸಪ್ಪೆಮ್ಮ ಸೇಸಪ್ಪೆಂದು ಗೊತ್ತಾಯ್ತಾ? ಸೇಸಪ್ಪನ ಎದುರು ಏರ್ಲ ಬುಲಿಪೆರೆ. ಕನ್ನಡ ಪಾಡ್ರೆ ಬಲ್ಲಿ ಆರು ಗೋಲ್ಡ್ ಮೆಡಲಿಸ್ಟ್. ಗೋಲ್ಡ್ ಮೆಡಲ್ ಕಣ್ಣ ನೀರ್ಲ ದಾದ ಕನೆಕ್ಷನ್ ಮಾರೆ. ಓ ಉಪ. ನಮ್ಮ ಮುಲು ಕನ್ನಡ ಪಾಡ ನೆಡ್ಡೆ ಆಯ್ತು. ಬುಲ್ಪಜಮ್ಮ ದಾದ ದಾದ ಪುದಾರಿಂಚಿನ ನಿನ್ನ ಪೋಡೆಚ್ಚಿ ಮುಲ್ ದಾಲ ಪೋಡೆಚ್ಚಿ ಎಂಕ್ಲು ಉಲ್ಲ ಇಂದ ಇಂದ ಎಲ್ಲಿ ಅಕ್ಕ ಇಂದ ಮಲ್ಲಕ್ಕ. ಎಂಚಿನ ಮಲ್ಲ ಸರ್? ಮಲ್ಲಕ್ಕ ಲಾಪು ಮಾಮಿ ಲಾಪು ಎಂಚಿನ ಲಾಪು ಅವ ಅಪ್ಪನಮ್ಮ ಏನ್ ಪುದಾರೆ. ಹಾಂ ಹಾಂ ಸರಳ. ಹಾಂ ಹಾಂ ಈ ಹಾಂದ್ ಓಂಕೊನ್ನೆ ಹಾಂ ಯಾನ್ ಪುದಾರೆ. ಸರಳ ಸರ್, ಸರಳ. ಸರಳಮ್ಮ ಎಡ್ಡೆ ಸಿಂಪಲ್ ಪುದಾರೆ, ವೆರಿ ಗುಡ್. ಕಂಡನಿ ಒಲಪುನು? ಕಂಡನಿ ಇಚ್ಚೇರು ಸರ್. ಇದ್ದಲ್ಲೇ ಪ್ರಾಯ ಪೂರ ದೇವಿರ್ನ. ಸರ್. ಛೆ. ದುಬೈಡು ಪುನಃ. ಪನೊಚ್ಚಮ್ಮ ಇಜ್ಜೇರು ಪನೊಚ್ಚಿ ಅವ ಅವು ರಾಂಗ್ ಪೋಂಡು ಸಂದೇಶ. ದುಬೈ ಪನ ಓ ಸರಿ ದುಬೈ ಮದುವೆ ಆದ ಪೋಯ್ನಾ? ಮತ್ತೆ ಅದು ಪನಮ್ಮ ಪೋಡೆಚ್ಚಿ ಪಣ್ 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 ದಾದ ಪಣ್. ಯಾನರಡ ಪಂಡ. ಹ್ಞೂ. ಏನಲ್ಲ ಕೊನೊಲೆ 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 ಎಂದು. ಪೋಡಿ ಮಗ. ದುಬೈಗೆ ಪಂಡ ಇಂಕ ಮೂಲ ಇಂಚಿನ ಕಾಮುಕೆ ನಡು ಬದುಕಿನ ಆಪು ಏತ ಬಂಗಾಪುನ ಗೊತ್ತುನೆ ಐಕೆನಲ್ಲ ಲೆತ್ತೊಂದು ಪೋಲೆ ಅಂತ ಪಂಡೆ ಪೋಲಕೇನು ಪುರ್ಕ ಬುಡ್ದು ಪೋಯೆ. ಲಾಸ್ಟ್ ನರಕ ಅಂತೆ. ಏಸಿಗೆ. ದುಬೈಗೆ ಬುಡ್ದು ಹೋಯ್ನಿ. ಅವೆ ಅವೆ. ಬೊಕ ಇತ್ತಾರ್ ಪನ್ಪುನು ಸರಳ ಹಿಂಗ್ ಗೊತ್ತುಂಡು ನಿಕ್ಕ ಬಂಗಾಪುಡು ನಿಂಗ್ ಗೊತ್ತುಂಡು ಮೂಲು ಎಂಕುಲ ಮಸ್ತ್ ಬಂಗಾಪುಡು ಗೊತ್ತುಂಡಾ ಬಯ್ಯ ಬಯ್ಯನಗ ಸುರುವಾಪುಡು. ದಾದ. ಉರುವಾಯರೆ. ಆತ. ಅರೆ ಹೋಯ್ತು ಬೇಲೆ ಕಂಡನಿಯಾಗ. ಕರ್ಪದ ಫ್ಯಾಕ್ಟ್ರಿ. ಕರ್ಪದ ಆತ. ಉಷ್ಣ. ಹೀಟ್ ಅಂತೆ. ಅವಳಾರಿಗೆ ದಿಕ್ಕೆಲ್ದ ಬಾಕಿಲ್ದೆ ಬೇಲೆಗೆ. ಅಂದ. ಬಯ್ಯ ಬಯ್ಯನಗ ಕಾಯುಂಡು. ದಾದ. ಜೀವ ಬೊಕ ಕತ್ತಲನ ಒಂತೆ ಕಮ್ಮಿ ಆಪುಂಡು. ದಾದ. ಶಾಖ. ಆತ. ಅವು ಸೈಡ್ ಬಿಡು, ಇತ್ತೆ ನಮ್ಮ ವಿಷಯಕ್ಕೆ ಬರ್ಕ. ಈ ಮೂಜಿ ಕಾಸ್ತಾಯಿ ನಿಕ್ ದಾದ ಮತ ಮಲ್ದೆ. ಆನೆ ಸಾಲ ಮಾತಗೆಟ್ಟ. ಅವೆ ಏರು. ಯಾನೆ ಬೆರಿಯ ಬರ್ಪುನಿ ಕರ್ಮ ಇನ್ನಿಂದತ್ತು ಸಾಲೆಗೆ ಪೋನಗ ಶುರು ಆತನ ಮೇರ ಬೆರಿನಲ್ಲ ನಾವು ಎಂಚಿನ ಮಾತ್ರ ಮೇನ ಏನಲ್ಲ ಮನ್ಪು ಆ ಎನ್ನ ಪನ್ಪು ಏನಲ್ಲ ಮನ್ಪು ಏನಲ್ಲ ಲವ್ ಮನ್ಪುಂದು ಲವ್ ಮಲ್ತಿದ್ರೆ ಸೈಪೆಗೆ ಸೈ ಹೊಡಿತು. ಅಂದೆ ಲವ್ ಮಲ್ತ. ಸರಿ ಒಂಜಿ ಪೊರ್ಲುದ ಪೊನ್ನನು ಒಂಜಿ ಪೊರ್ಲುದ ಆನ ತುನಗ ಇಷ್ಟ ಆಪುನ ತಪ್ಪ? ಎಂಕ್ ಪೊರ್ಲು ಉಳ್ಳನು ಯಾನ ಪೊರ್ಲುಲ್ಲ ಇಷ್ಟ ಅಂಟು. ಏರ್ ಪೊರ್ಲು ಮೇ? ಯಾನು ಎಂಕಿ ಆನ್ ಪೊರ್ಲು ಸರ್, ಈರೆಗೆ ಈರು ಪೊರ್ಲು, ಆರೆಗೆ ಆರು ಪೊರ್ಲು, ಆರು ಭಯಂಕರ ಪೊರ್ಲು. ಅಪ್ಪಣ ಯಾನ್ ತುಲೆ ತುಲೆ ಸರ್ ಆ ತುಲೆ ಇಂಚನೆ ಎನ್ನ ಪೆರಿಯ ಬತ್ತನ ಮಲ್ಲ ಸಮಸ್ಯೆ ಅತ್ತು ಪೆರಿಯ ಬತ್ತನ ಆನತಿಗೆ ಪೋತುವೆ ಐತರ ನಾನು ಡೈಲಾಗ್ ಉಂಡು. ದಾದಾಗೆ ಹೇ ಬುಲ್ಬುಲ್ ಲವ್ ಮಾಡಕ್ಕಿಲ್ವೋ ಪಿಕ್ಚರ್ ಡೈಲಾಗ್ ಬಾಗುಲ್ಲ ಎನ್ನ ಕೈ ಬಿಟ್ಟೆ. ಸರಿ ಯಾನ್ ಅಂಬರೀಷನ ಫ್ಯಾನ್ ಹಮ್ ಹಮ್ ಹಾಕಿಂದೆ. ಯಾನ್ ದರ್ಶನ್ ನ ಫ್ಯಾನ್ ಐತಾ? ಪಾಸಕ್ಕೆ ಮತ್ತ ಹಾ. ಅಂದಿ ಯಾನೊಂದು ಎಡ್ಡೆ ಡ್ರೆಸ್ ಬಡನ್ ಸಾಲೆ ಬಾರಜ್ಜಿ. ಹಾ. ಆ ದೆಪ್ಪರೆ ಅನ್ಪೇನಾ? ದೆಪ್ಪರೆ ಅನ್ಪುನತ್ತು ಡ್ರೆಸ್ ತೂದಾಯನ ಸಿಗ್ನಲ್ ಮತ್ತೊಂಡು. ಸರಿ ಅಲ್ಲ ಡ್ರೆಸ್ ಖುಷಿ ಅಣ್ಣ ಪೊರ್ಲು ಹೋಜಿ ಬಲತಿ ಯಾಕಂದ್ರೆ ಹೊರ ಏನಂಜೆ ಇಂಚ ಮಾಡ್ತದೆ. ತುಲೆ ತುಲೆ ನಾಳೆ ಬಿದೆ. ಓಯ್ ಪೋಯ್ ಏನು ಆತದಲ್ಲ ಫಿದೆ ಮಾಡ್ತಿಜಿ. ನಾ ನಾಳೆಗೆ. ಆಂಡೆ ಇದು ಪೂರ ಆಂಡೆ ಈತು ಪೂರ ಅದು ಎನ್ನ ಮದ್ಮೆ ಬಿಚ್ಚ ಯಾ ಪಂತೆ ಎಂಕೊಂಜಿ ಲವ್ ಉಂಡು. ಬೇತೇನೆ. ಅತ್ತಿತ್ತೆ ಮದ್ಮೆ ದುಬೈ ಪೋಯ್. ಅರಡಲ್ಲ. ಅಂಚೆನ್ನ ಮದ್ಮೆ ಸುದ್ದಿ ಇಡೀ ಊರುಡಿ ಕಾಣು. ಒಂಜಿ ದಿನ ಬೈಯನಗ ಸುದ್ದಿಗೆ ಎಂದು ಮೇನ್ ಇಲ್ಲ. ಒಂಜಿ ಚೆಂಡು ಮಲ್ಲಿಗೆಲ ಮಂಜಲ್ದ ಪುಡಿ ಕುಂಕುಮ ಪೂರ ಪತ್ತೊಂಬ ಇದೆ. ಪರಕ್ಕೆ ಪರಕೆ ಅಂಚಿ ಸಾವ ಬತ್ತದ ಎನ್ನ ತಟ್ಟೆಡ್ದು ಇದು ಒಂಜೆ ಬಾತಿರ ಮನ್ನೆ ಇನಿ ಎನ್ನ ಲಾಸ್ಟ್ ನೈಟ್ ನಾನು ಯಾನಿಕ್ ತುಯರೆದಿ ಕುಜಿ ಯಾನ್ ಸೈಪು ನಿಂದ ಸೀದಾ ಪೋಯ್ ಸೈಲ ಅಂಡೆ ಯಾನ್ ಬಾಕಿ ಬರ್ಸಿ ಯಾನ್ ದೆತ್ತು ಕಾಂಡೆ ಬೇಗ ಲಕ್ಕೆ ಸರ್ ನನ್ನ ಮೇರೆ ಪುನಃ ತುಯರೆ ಪೋಡ. ಮರಣ ಪೋಡೆ. ಲಕ್ಕದ ಬಾಕಿ ಲೆಪ್ಪೆ ತಾರದ ಕಟ್ಟೆಡ್ ಗೊತ್ತಾಗಲು. ಬದನೆ ಸೈಜೆ. ಸಯ್ಯಾರ ಮರಲು ಹೊತ್ತಡು. ನಾನೇ ಯಾನ್ ಅಡೇಗೆ ಚೇಂಜ್ ಮಲ್ತು. ದೈ. ಬದಲಾವಣೆ ಜಗದ ನಿಯಮ. ಬರ್ಕದ ನರವಣೆ ಅತ್ತೆ. ನರಮಣಿ ಬಜ್ಜಿ ಕಾಟು ನರಮಣಿಯೇ. ಮದ್ಮೆ ಸಾಧಾರಣ ಎಷ್ಟು ವರ್ಷ ಅಣ್ಣಪ್ಪ? ಒಂಜೇ ವರ್ಷ ಸರ್. ಕೇವಲ ಒಂಜಿ. ಒಂಜೇ ವರ್ಷ. ಐತಾರ ಮದ್ಮೆ ಆತೀನಿ. ಸೋಮವಾರ ಬೋತೇರು. ಒಂಜೇ ದಿನ ಇತ್ತು. ಅಲೆಗವೇ ಗೊತ್ತಿಜ್ಜಿ ಸೋಮವಾರ ಮದ್ಮೆ ಆತೀನಿ ಹಂಗಾರೆ ಬೋತೀನಿ. ನಿಂಗೆ ಬಾಯಿ ಗೊತ್ತಾ ಬಾಸೆಗೆಡ್ಡೆ ಮಾರಿ ಸಂತಂದೆ ಮತ್ತೆ ಆತೀನಿ ಏನಂತ ಐತಾರ ಮದ್ಮೆ ಆತೀನಿ ಸೋಮವಾರ ಬೋತೀನಿ. ಅಂದಪ್ಪ ನೀ ಕರೆಕ್ಟ್. ಎಂಕ್ ನೆನಪುಂಡು ನಾನು ಬರೆದಿದ್ದೆ ಕ್ಯಾಲೆಂಡರ್. ನನ್ನವರು ಹೋದ ದಿನ. ಅಲೆಟ್ ದಚ್ಚ ನೀ ಗೊತ್ತುಂಡೆ? ಅಂದು ಎಂಕ್ ಮಾತ್ರ ಆ ದಿನ ಮರಪೇರೆ ಅಪ್ಪಜಿ ಸರ್. ಎಂಚ ಮರ? ಒಂಜೇ ದಿನ ಇದ್ದಿನತೆ ಒಟ್ಟು ಅಂಚ ದಾನಿ ಏರ್ಪೋರ್ಟ್ ಗರೆನ ಬುಡ್ರೆ ಬೋದಿತ್ತೆ ಪೋಯಿನಲ್ ಪಾರ್ನ ಮೋನೆ ತುಯ್ಯರ ಅಪ್ಪಜಿ ಸರ್. ಅರ್ನ ಮೋನೆ ಉಂಡತೆ. ಮಂಗನ ಬಕ ಮಂಗ ಪಂಡದ ಸ್ವಲ್ಪ ಬೋದ ಜಾಗಿ ಬುಡಿದಿನಿ ಬುಡ್ದು ಅಂತ ಅದ. ಈ ತೆಂಡೆಲ್ಲ ಕಾತನ ಸರ್ ಅರ್ನ ಮೋನೆ. ಆಪಿನ ಸಹಜ ಸಹಜ ಬುಡ್ದು ಪೋಡು. ಅಂದ ಸರ್. ಎನ್ನ ಸರಿ ಕಟ್ಟು ಪಾತೆರೆಲ್ಲ ಹತ್ತಿ ಚತ್ತ ಬಕಲ್ಪ ಏನನ್ ಟಾಯ್ಲೆಟ್ಗೆ ತಂದು ಪೋಯೆ. ಟಾಯ್ಲೆಟ್ಗೆ ತಂದು ಪೋದು ಒಂಜಿ 10 ನಿಮಿಷ ಕಳ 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 ಅಂದೊಂಜಿ ಬೊಲ್ತದೆ ಸರ್. ಬಣ. ಅಣ್ಣ ಇಜ್ಜಿ ಇಜ್ಜಿ ಆ ಅಂದ? ಕಡೆಕಲ ಬುಲ್ತು ಬುಲ್ತು ಬುಲ್ತುದು. ಬುಲ್ತುದು? ಅರೆ ಜೀವ ತಿರಾರ್. ಬೇಜಾರಾಗುಣತೆ ಸರ್. ಸರಿ ಅಲ್ಲಮ್ಮ ದಾದ ಉಪದ್ರ. ಬಿ ಬಜ್ಜಿ ಉಪದ್ರ ಸರ್. ಓಡಿ ಬಿಟ್ಟು ಎನ್ನ ಬಿಡ್ಲಿ ಎನ್ನ ಆಡದ ಇದು ಅಮ್ಮಗಳು ಉಪದ್ರ ಮನ್ಪುಣ್ ಮಂಡ. ಅಮ್ಮ ಓಡಿನ ಆಡ್ತೊಂದು ಬರಂದುಲ್ಲ ಕೇಕ್ಕಿದೆ ಅಮ್ಮ. ಕೇಳಿ. ಪೊಕ್ಕಡೆ ಸರ್ ತುಲಿ ಸರ್ ಸತ್ಯ ಪನ್ಪೆ ಅಲ್ಲ ಅಮ್ಮ ಉಳ್ಳರತ್ತೆ ಸರ್ ಭಯಂಕರ ಪೊರ್ಲು ಭಯಂಕರ ಪೊರ್ಲು ಒಂಜಿ ಮೋನ್ ಉಂಡತಿ ಉರುಂಟು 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 ಅದೊಂಜಿ ಕೊರಂಟು ಕಟ್ಟದುಂಡತಿ ಆತ್ ಕೊಂಟಾಟ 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 ಅಂಚ ಒಂಜಿನ ಓನಿನ ಬಣ್ಣಗ ಅಲ್ಲ ಅಮ್ಮನ ಕೇನು ದಾಟ ಅದು ಕೇಳಿರಿ ಅದು ಯಾರು ಖುಷಿ ನಿಂಗೆ ಎಡ್ಡಜ್ಜಿ ತುಯ್ಯರ ಸರ್ ಆಕರ ತುಯ್ಯರ ಏನ? ಈ ಬನ್ ಈ ಬನ್ನಪ್ಪ. ನಮ್ಮ ಪೊರ್ಲು ಕುಣ ತಪ್ಪಾಪಗ ಸರ್. ಅಮ್ಮ ಪೊರ್ಲ. ಭಯಂಕರ ಪೊರ್ಲಕ್ಕೆ ಸರ್. ಎನ್ನಡ್ದಿಲ್ಲ ಆ ಅರ್ಧಲಿ ಕುಣ ಗುರಿ ಬುಂಡು ಎನ್ನಡಿತ್ತು. ಇಂಕ ಡಿಂಪಲ್ ಗುರಿ ಬಣ್ಣ ಇಂಕ ಭಾರಿ ಇಷ್ಟ ಇಂಕ. ಮುಖಂಡ ಕೆಲವರಿಗೆ ಕೇಳಿರು ಯಾ ಪಕ್ಕನ ಮದ್ಮೆ ಅಕ್ಕ ನಿನ್ನಿದ್ದೀರು ಅಮ್ಮ. ಗೊತ್ತೇ ಉಂಟು. ಅದೇ ಸರ್. ಆತ್ ಪೊರ್ಲು ಅಮ್ಮ ಬೈದಾರ? ಇಜ್ಜಿ ಇಲ್ಲಡಲೆ. ಗೋಲ್ಡ್ ಮೆಡ್ಲಿಗೆ ರಸಿಕಿ. ಇಂಬೆ ಆಕರ ಒಂಜಿ ರೆಡ್ಡೆ ಅತ್ತು ಸರ್. ಸುರು ಕಾವು ಕೇಳಿ ಇಂಬೆ ಆಕರ ದಾದ ಗೊತ್ತುನಿ ಏರ್ಲ ಇಚ್ಚತಿಲ್ಲ ಯಾಲ್ಲ ಮಲ್ಲ ರೆಡ್ಡೆ ಜನ ಉಪ್ಪುನು ಗೊತ್ತುಂಡತಾ ಗೊತ್ತುಂಡು ಗೊತ್ತುಂಡು ಐಕೆ ಇಂಬೆ ಸೀದಾ ಎಂಕ್ಲೆ ಪೇಪರ್ ಓದಿರ ಬರ್ಪು. ಬರ್ತದೆ? ಪೇಪರ್ ಓದಿರ ಬರ್ತದೆ ಗಂಟೆ ಗಟ್ಲೆ ಕುಳ್ಳುದು ಓದುನ ಐತಿ ಅವು ಎಕ್ಕಡೆ ಮುಗಿದು ಉಪ್ಪುಂಡು ಓದುದು. ಇಂಬೆ ಬೊಕ್ಕಡೆ ಕುಳ್ಳುನು ಬೊಕ್ಕ ಓಡ್ಲ ಪೋಯಿರ ಪುಣ ತೇಗೆ ಟಿಪ್ ಟಾಪ್ ಅದು ಬರ್ಪುಂಡು ಡ್ರೆಸ್ ಪೂರ ಪಾಡುದು. ಬರ್ತದೆ ಮಲ್ಲ ಇಲ್ಲ ತಕಲ ಕೇಳಕ ಕೇನು ಇಂದವರ ಸೆಂಟು ಗುರಿ ಒಂಚೂರು ರಟಾವು ಇಂಬೆ ಗೊತ್ತುಂಡತಾ ಏನ ಕಂಡೆಂತು ದುಬೈದ ಕಂತಿನ ಮಲ್ಲ ರೇಟ್ ತೊಪ್ಪುಂಡು ಗೋರ್ಂಬ ಸಾರದ ಸೆಂಟು ಸರ್ ಜಾಕ್ಲಿನ್ ಕೂಸು ಮೇನ್ ರಟ್ಟಾಗ ಅನ್ಪುನು ಪಕ್ಕದ ಸೈಪುನ ಪೋಡತೈ ಮಾರಿದ ಮಾಡಿದ್ ಜಾಕ್ಲಿನ್ ಕೂಸು ರಟ್ಟ. ಇದಾದ ಅಂತ. ನಾನು ಜಾಕ್ಲಿನ್ ಕೂಸುನು ಮೂಸೆ. ಬಕ ಮದ್ಮೆ ಅವೇನ? ಬೊಕ್ಕ ವಾಯಸಿದ. ಇಂದುವೇನೆ ಬರ ಬಾಕಿದ ಕೇಳಲ್ಲ ಬತ್ತು ಕುಲ್ಲ ಬೇಕುಂಡತ ಇಲ್ಲ ಬೊಡದಿಗೆ ಎತ್ತು ಪೇಟು ಮಾಡೋದು ಎಂಕ್ಲ ಇಲ್ಲ ಕೇಂಡು ಕೊಬ್ಬೆ ಮೇಲೆ. ಏ ಇಂದು ರಾಂಗ್ ಇಂದು ರಾಂಗ್. ಏ ಯಾರು ಬುಡದಿಗೆ ಹಾಕುಜಿ ಬುಡದಿ ಹೆಂಗ್ ಹಾಕುನು ಹಾ ಆಲೆ ಹಾಕುನು ಆಲೆ ಬೊಬ್ಬೆ ಆಡು. ಭಯಂಕರ ಟ್ಯಾಲೆಂಟ್ ಸರ್ ಓಟ ಮುಟ್ಟ ಟ್ಯಾಲೆಂಟ್ ಬಂಡ ಸರ್ ಯಾನು ಒಂಜಿನ ಪರದು ಪೋಯಿನಿ ನಾನು ಏರಿಯಾಗಳ ಗೊತ್ತಾರೆ ಬೆಲ್ಲಿ ಬಂದು ಪೇರಳದ ತಪ್ಪು ಅಗ್ಗಿ ಒಂದು ಪೋಯಿನಿ ಆಂಡಲ ಅಲ್ಲೇ ಗೊತ್ತಾತನ ಸರ್ ಭಯಂಕರ ಟ್ಯಾಲೆಂಟ್ ಅಲ್ಲ ಪೂರ ಶೇಷಪಲ್ಲೆ ಒಮ್ಮೆ ಬಂಗಾರ ಹೊಲ್ದಿದ್ದ ಐನ್ ಪೌಂದ ಬಂಗಾರ ಅಲ್ಲ ಬಂಗಾರದ ಕಾಸು ಎಂಚಿನ ಸರ್ ಏನು ಬಂಗಾರ ಕಣ್ಣು ಕಣ್ಣು ಲೆಕ್ಕ ಉಳ್ಳೆ ನಾನು ಯಾರು ಪೇಪರ್ ಓದಿರ್ಬೋದು ನಾನು ಯಾನು ಕಣ್ಣು ಮೋನೆ ನಂದು ಪೇಪರ್ ಓದಿ ಪಕ್ಕನೆ ಬಂಗಾರ ಪೋಯಿ ನೀನು ಈ ಬಾಯಿ ಬಿಡ್ತೀಯನ ನಿನ್ನ ಬಾಯಿ ಬಿಡ್ತೀಯನ ಒಂಜಿ ಕೆಲಸ ಅಲ್ಪ ಮಾರಾಣಿ ಹಾ ಸರ್ ಒಂಜಿ ಈತ್ ಮುಂಚಿದ ಬಡಿ ಮುಂಚಿದ ಬಡಿ. ಐದು ಬೊಕ್ಕ ಒಂಜಿ ರಡ್ಡ್ ಮೂಜಿ ನಾಲ್ಕು ತುಂಡು ಶುಂಠಿ ಶುಂಠಿ, ಹಾ. ಖಾರದ ಹಾ, ನಾನು. ಐದು ಬೊಕ್ಕ ಒಂದು ಎಡ್ಡೆ ಮುಂಚಿ ಎಡ್ಡೆ ಮುಂಚೆ ಎಡ್ಡೆ ಮುಂಚಿ ಐದು ಬೇವು ಸೊಪ್ಪು ಅಂತ ಬೆಳ್ಳುಳ್ಳಿ ಬಡೆ ಬೆಳ್ಳುಳ್ಳಿ ಐನರಿ ಏತಾರೆ ಸರ್ ಐನರಿ ಐನರಿ ಬೆಳ್ಳುಳ್ಳಿ ಐದು ಬೊಕ್ಕ ಪುಲಿ ಪುಲಿ ಒಂಚೂರು ಪುಲಿ ಪುಲಿ ಎಂಚಿನ ಸರ್ ನೀವು ಈತು ಪೂರ ರೆಡಿ ಮಾಡ್ತಾರೆ ಏನು ತೇಡ ಕಪ್ಪು ಇತ್ತು ತೋಟ ತೇಡದ ಲೆಕ್ಕ ತೋಜಿ ಬೇನ ಅಪ್ಪಣ್ಣ ಬಾಯಿ ಬಿಡು ಮಾರಾಯ, ಬಂಗಾರ ಎಂಚಿನ ಯಾರು ಕಂಡಿಜಿ ದೇವರೇ ಒಂಜಿ ಬಂಗಾರ ಒಂಡಿಯಾ? ಎಂಚು ಯಾರು ಕಂಡಿಜಿ ಸತ್ಯ ಕಂಡಿಜಿ ಸತ್ತ ಒಂದೊಂದು ಏನ ಕಟ್ ಮಾಡ್ಕೊ ಹಲೋ ಹಾ ಇಲ್ಲ ಉಂಟಾ ತಿಕ್ಕಡ ಅಂದ ಸರಿ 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 ಓಕೆ ಸರಿ ಮಲ್ಲ ಬಂಗಾರ ಇಲ್ಲ ಉಂಡಿಗೆ ಸರ್ ಅಲ್ಲ ಅಪ್ಪೆ ಫೋನ್ ಅಂದ್ರೆ ಈಗ ಅವ್ನು ಇಲ್ಲ ಉಂಡಿಗೆ ಅಮ್ಮನ ಫೋನ್ ಹೋಗ್ತೀನಿ ಹಾ. ಕಣ್ಣಾರೆ ಕಂಡರು ಪರಂಪರಿಸಿ ನೋಡ್ಬೇಕು ಒಕ್ಕಡೆ ಒಟ್ಟಾರೆ ಧರ್ಮಗೂ ನಿಖಲ ಕಂಪ್ಲೇಂಟ್ ಕೊಟ್ಟು ಮಕ್ಕಳಿಗೆ ಬೇಲೆ ಜನ ಲೆಕ್ಕ ಆದ್ಕೊಂಡಂತ ಎಂಚಿನ ಸರ್ ನಿನ್ನ ಅವಸ್ಥೆ ಎಂಚಿನ ಒಂಜಿ ಪೊಲೀಸ್ ಸ್ಟೇಷನ್ ಬಂಡ ಎಂಚಿನ ಒಂಜಿ ಪೊಲೀಸ್ ಬಂಡ ಎಂಚಿನ ಕಾನೂನು ಬಂಡ ಎಂಚಿನ ಒತ್ತು ಏರ ಹೊರ್ತಿ ಇವ್ರು ಬರ್ತದೆ ಎನ್ನ ಮಿತ್ತ ಕಂಪ್ಲೇಂಟ್ ಕೊರಿ ಮತ್ತೆ ಅಪ್ಪನ ಈ ಕಪ್ಪು ಇತ್ತು ನಕ್ಲು ಮಲ್ಲ ಕಣ್ಣು ಇತ್ತು ನಕ್ಲು ಪೂರ ಕಲ್ವ ನಕ್ಲೇನ ಒಂಜಿ ಇಲ್ಲಡೆ ಪೇಪರ್ ಓದಿರ ಪೋಯಿ ನಕ್ಲು ಪೂರ ಕಲ್ವೇರ್ ನಕ್ಲೇನ ಒರ್ತಿ ಬಂಡಲ್ ಒಂದು ಕೇಸ್ ಗೆತ್ತೊಂದು ಸರ್ ಅದನ್ನ ಕಣ್ಣರ ಕಂಡರು ಪರಂಪರಿಸಿ ನೋಡು ವಿಮರ್ಶೆ ಮಲ್ತದಲ್ಲ ಸರ್ ಎನ್ನಂಚಿನ ಅಮಾಯಕ ನಕ್ಲಿಗೆ ಏತ ಜನಕ್ಲಿ ನಿಕ್ಲಿ ಇಂಚನ ಶಿಕ್ಷೆ ಕೊರ್ಪುನ ಏತೋ ಜನಕ್ಕೆ ಕೊಡ್ತಾರನಲ್ಲ ಕೊರ್ಚಿ ಸರ್ ಎಂಚೆ ಪೊಕ್ಕಡಿಗ್ಲ ಶ ಅಂಚತ್ತವು ಕೆಲವು ಸರ್ತಿ ಕನ್ಫ್ಯೂಸ್ ಆಪುಂಡು ಸುಂದರ ಎಂಚಿನ ಎಂಚಿನ ಕನ್ಫ್ಯೂಸ್ ಆಪುಂಡು ಸರ್ ನಿಕ್ಲು ಪೊಲೀಸ್ ಅಧಿಕಾರಿ ನಕ್ಲತ ನಿಕ್ಲು ವಿಮರ್ಶೆ ಮಲ್ತ ತುಯಾರಜ್ಜ ಇರೋ ರಿಟೈರ್ಡ್ ಯಾಪ ಇರ ಒಂಜಿ ವರ್ಷ ಉಪ್ಪುಂಡು ಆತ ಆಯ್ನಾದ ಬೇಗ ರಿಟೈರ್ಡ್ ಆಗಿ ಇರೊಂಚೂರು ಸಪ್ರಲ್ಲ ಡಿಪಾರ್ಟ್ಮೆಂಟ್ ಇತ್ತು ತೋರದ ಬರೆದಿ ಓಡ್ಚಿ ದಾರಂದ ಚೇಂಜ್ ಮಲ್ಪಡವು ಬರ್ಪ ಬರ್ಪ ಸುಂದರ ಹಾ ಇವು ಇಟ್ಟು ಹೋಯ್ತೀನಿ ಯಾರಿಗೆ ಬರ್ಪಣ ಬಲ್ಪ ಬೇಗ ಬೇಗಲ್ಲ ಸರಿ ಯಾನೊಂಚೂರು ಲಕ್ಕೋಲಿ ನಾನು ಒಂಚೂರು ಲಕ್ಕಲೆ ಸರ್.